ನ್ಯೂಸ್ನ ಫೇಸ್ಬುಕ್ ಪೇಜ್ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ವಿಡಿಯೋ ಅಪ್ಡೇಟ್ಸ್ನ ಪಡೆಯೋದಕ್ಕೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ವಿ4 ನ್ಯೂಸ್, ಮುನ್ನುಡಿ ಮುನ್ನಡೆಗಾಗಿ. ಇನ್ನ ಬಜ್ಜೆ ಇದೆಪ್ಪು ನಾನು ಬಜ್ಜೆ ಖನೈತಿನೇ ಇದ್ದೀನಿ ಬಾಲ ಎಣ್ಣೆ ನಿಕ್ಕಾವಡತ ಆಂಡು ಕೊರ್ರು ಒಂಜಿ ರಡ್ಡು ಬಜ್ಜಿರೆ ತಾತವ ತರೇವಣ್ಣ ಎಂಜಿನ ಕಳೆವನು ಒಟ್ಟಿ ಸಯ್ಯ ಯಾ ಬೊಕ್ಕ ತಿನ್ಪ ಹಲ್ಲಕ ಮೋಲಲ್ಲ ಲೀಲ ಅಂದು ಲೀಲ ಬೈದಿನೇ ಜೊಲು ಬನ್ನಾಗ ಇತ್ತು ಪೊರ್ತಾತನು ಕೂಡ ರಾವಂದು ಹತ್ತಿನ್ಗೆ ಮೂಲ ನಿಕ್ಕಲ ಆವೋಲಿ ಮಾರೇದಿ ಅವಲೇ ಬುಡ್ದು ಬತ್ತಾರತ್ತ ಏರ್ ಬನ್ನಿ ಅವಲೇ ಬುಡ್ದು ಬತ್ತಿನಿಂದು ಎಂಕುಲ್ ಇಡೆ ಬತ್ತಿವಕನೆ ಬುಡ್ನತ್ತ ಲೀಲ ತಾನೇ ಕಡೆಸಿನಿ ಏರ್ ಬಣ್ಣಿ ಕಡೆಸಿನಂದು ಒಂದು ಸುರುತ ಸೀನು ಅಂಚ ಸತ್ಯ ಆರಿಕೆ ನೀ ದಾನೆ ಪೊರ್ತಾನು ಅಕ್ಕಲು ಬೈದಿನೇ ಇದ್ದೀಯಾ ದಾಯ ಅಕ್ಕಲು ಬರ್ಬಿಡೈಕ್ಲ ಈ ಬರ್ಬಿಡೈಕ್ಲ ದಾದ ಸಂಬಂಧ ಅವೇ ಅಕ್ಕಲು ಬರಂದಿನ ಐತಾತ ನಾನು ಕಾತೀನಿ ಇದೇ ವೇಳೆ ಅಕ್ಕಲು ಬತ್ತಿ ಜಡದಾನೆ ನಿಕ್ಕ ಬರ್ರೆ ಅತ್ತಿಜ ಅಕ್ಕಲು ಬಂಡ ಏರಿಯಾ ಏರು ಆನ ಬಾಲ್ದಕ್ಕಲು ಪೊಣ್ಣ ಬಾಲ್ದಕ್ಕಲು ಅಂತ್ಯ ಅಕ್ಕಲು ಬಂಡ ಎನ್ನ ಫುಲ್ಲಿಯ ಅಂದ ದಯ ಗೆಜ್ಜ ಯಾನೊಂದು ಕನ್ನಡ ಇದು ಕಲ್ಲಕ ಈ ವೈಟ್ ಬತ್ತೀನಿ ಅಲ್ಲಿಲ್ಲ ಯಾನ್ ರಿಕ್ಷಾಡ್ ಬರ್ತೀನಿ ಅಂದ ಯಾವ ಎಂಕ್ಲೆನ ಕಾಲಾಡಿ ರಿಕ್ಷಾ ಮಾತ ಇತ್ತು ಜಿಯಾ ಎಂಕುಲು ಕಾಡೆ ಬರೋಂತೀನಿ ಅಂದೆ ಗಿರ್ಜಾ ಅವು ವಾ ಕಾರ್ಯ ಒಂಜ್ ಎಡೆ ತಕಾರ್ರಿ ಬೊಕೊಂಜಿ ಬಲ ತಕಾರ್ರಿ ಆಯ್ಸಾ ಕಾರ್ ಬಣ್ಣಗ ಬಕ್ಕರ್ದಿದ್ದು ಬೂರಿಯಲು ಪಾಪ ಮಾರೈದಿ ಒಂಜಿ ಪ್ರಾಯದ ಅಲ್ಲಿ ಬೂರ್ದಲ್ಲಿ ದೆರ್ಪುಗಾಯ ಮನೆ ಬಣ್ಣಕ್ಕೆ ಬೆಲ್ಲಿಯ ಅಲ್ಲ ನಾಕಾಟ ನಾಕಟ್ಟತ್ತ ನಿನ್ನ ತಿಗಲ್ದ ಕಟ್ಟ ನಾಟಕ ಅತ್ತಿಯ ಪ್ರಾಯದಲ್ಲಿ ದಂಟದಲ್ಲಿ ತೂಕ ದೆರ್ಪುಗ ಒಂಚೂರು ಅತ್ತಿಯ ಗಿರ್ಜಾ ಯಾ ಪಂಡಿಜನ ಅಲ್ಲ ನಾಟಕ ಅಂದೆ ಗಿರ್ಜಾ ಚೂರ ಫಿರ್ದಿರ್ಗಿ ಚೂರ್ ಫಿರದಿರ್ಗಿ ಒಂದು ದಾನೆ ಅರಾಕಿ ನಮ್ಮನೆ ಹೊಲ್ಲೈನಿ ಅವು ಗಾಲಿ ಪೋಯರ ಖಂಡಿದೀತೀನಿ ಅವೇ ದಿನಕ್ಕೆ ಬಾಕಿಲ್ದಿ ತೊಲೆತ್ತ ಬೋರಿಯ ಬೊಗ್ಗುದು ನಮ್ಮ ಅಲಯ್ಯ ಮೂಲು ತುಳಗೆ ಮೂಲು ಇಟ್ಟು ಸಂಪುಂಡು ಸೆಕೆ ತಲೆ ಕವಲ್ ತಂದಿಲ್ಲ ಅಂದಪ್ಪ ಕಂಡ ಬಟ್ಟೆ ಸೆಕೆ ಪುಂಡು ಮೂಲು ಓ ದೇವ ಸೆಕೆ ತಂದುಂಡು ಭಯಂಕರ ಸೆಕೆ ಪುಂಡು ಸೆಕೆಪುನು ಕರ್ಮ ಆಲಲ್ನ ಚೈನ್ ತೋಜ ಫೋನ್ಯ ಗಿರ್ಜ ಪಸತ್ತಿ ಮಲ್ಪೈನ ದಾದ ಪನ್ಪ ಅಪ್ಪ್ಯಕ್ಕ ಯಾಲ್ನ ಎನ್ನ ಮಾಮಿಲ್ಲ ತಿರುಪತಿಗೆ ಬೋದಿತ್ತ ರೈಲ್ ಅಂದಪ್ಪ ರೈಲ್ ಎಂಗುಲ್ ತಿರುಪತಿ ಪೋನಾಗ ಮಾಮಿ ಮೇಯ್ಮಾಲ್ದ ಬೂರ್ನತ್ತ ನಿಕ್ಕ ಅಪ್ಪಗೈನೆ ಚೈಂಡು ಪತ್ತು ವೈಪರ್ ಆಯ್ತ ಎಂಚ ಚೈಂಡು ಪತ್ತು ವೈಪರ್ ಯಾಲ್ಲ ಚೈನ್ ಬತ್ತದೆ ಹೋಯ್ತೀನಿ ಮಾಮಿ ತೀರ್ಥ ಚೈನ್ ಎನ್ನ ಕೈಟ್ಟು ಅಂದೆ ಗಿರ್ಜಾ ಅಕ್ಲಿತೆ ಓಲ್ಯರು ಯಾರು ಆಸ್ಪತ್ರೆ ಡುಲ್ಲೇರಿಯಾ ಯಾನ ದೇವೇರಡ ಒಂಜೆ ನಟ್ಟುನಪ್ಪ ಹುಷಾರಾಡಿಂದ ಅತ್ತಪ್ಪ ಮಾಮಿಗೆ ಜ್ವರ ಹೊಡುಂದು ಒಲ್ಲ ಬತ್ತದ ಚೈನ್ ಕೇಂದ್ರದ ನಾನಿಂದ ಸೋಗಾಲೆ ಪುರ ಕೆಲಸ ಶುರು ಆಗ್ಬೇಕಣ್ಣ ಅಲ್ಲ ಹೋಗತ್ತೆ ಅಲ್ಲ ಹೋಗೋಣ ಹೋಗೋಣ ಇತ್ತೆ ಮುಚ್ಚಿದೆ ಹೋಗೋಣ
ಅಂದಯ್ಯ ಆ? ಅಂದಯ್ಯ ದಾದೆ ಲೀಲ ಆ ಈ ಬಣ್ಣಗ ರಿಕ್ಷಾಡು ಬತ್ತ ಬಂಡತ ಆ. ಈ ಕೊರಂಬುನು ಓಲ್ದಿತ್ತಯ್ಯ ಕೊರಿಯರ್ಡಿಯ ರಾಮದೇವ ಆ ಅವ್ ಕೋರಿಯರ್ ಅತ್ತಿಯ ಮಗ? ಅವ್ ಕೆರಿಯರ್ ಕೆರ್ನಿದೆ ಏರೇನ್ ಕೆರ್ನಿದೆ ಏರೇನ್ ಕೆರ್ನಿದೆ ಕೆರ್ನಿ ಅಲ್ಲ ಅಮ್ಮನೇ ಇಡೆ ಬಲ ಏರ್ ನಮ್ಮನಿಯ ಇಲ್ಲ ದಕ್ಲೆನ ವಿಷಯ ದಾದ ಬಾತಿರ್ನು ಆ? ನಿನ್ನ ಬಾಯಿದಾನೆ ಎನ್ನ ಇಲ್ಲ ದಕ್ಲೆನ ಅರಿನಿ ನಮ್ಮ ಫ್ರೆಂಡ್ಸ್ ಅತ್ತ ಈ ಮಾತ ಕುಡ್ಲಾಡೊಂಜಿ ಕುಸಲ್ ಬಾತಿರ್ನಾಲೆ ನಿನ್ನ ಬಂಗಾರ ಮನಸ್ಸಂದು ಎನ್ಯಾನೆ ನಮ್ಮ ವೈಕಿಲ ಜೈ ಮಾತ ನಮ್ಮ ವಿಷ್ಣು ಇಲ್ಲೇ ನಿನ್ನ ವಿಶ್ವಾಂಡ ಆ. ದೇವೇರು ತೂಪೆರವ ಆ. ಪಾಪೈ ಒಡೆಗೆ ಈ ತೆಲಿಕೆದ ತೆನಾಲಿ ಈ ಮಲ್ಲ ರಾಜಶ್ರೀ ಆನತ್ತ ತಂಡದ ಪೂರ ಪುಜಾರ್ ಬಂಡದಾನ್ ನೆಕ್ಕ ಯಾನೇ ಸಾಕ್ಷಿ ಎಂಕುಲ ಸಾಕ್ಷಿ ಅದೇ ಆ. ನಿನ್ನ ಕಣೆ ಬರ ಗೊತ್ತು ಜಾ ಆ. ಈ ರಿಕ್ಷಾ ಅಂತ ಅದಲ್ ಬಲ್ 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 ಸ್ಟಾಕ್ ಬರೋದು ವಾಸನೆ ಹೆಂಗ್ ಗೊತ್ತು ಜಾ ಇಲ್ಲದೆ ನಿನ್ನ ಹಣ ಬರ ಗೊತ್ತು ಜಾ ಶಟರ್ ಅಂಗಡಿ ಹೋದು ತೂಕ ಕೈ ಬಾರ್ದ್ಯಾನ ನರಕದಲ್ಲಿ ಬಜ್ಜಾಯಿ ನಿಕ್ಕೇ ಕೊಡ್ತೆ ಬಜ್ಜಾಯಿ ಅಲ್ಲ ಹವ್ಯಾರಿಯ ಮೇ ಕೈ ಬಲ್ಚಿ ಅದೇ ದಿನ ಬೊನ್ನು ಅವು ಎನ್ನ ಪುಲ್ಯ ವರ ಕುಲ್ಯ ಯಾಕಾಡು ಅಂದ ಅಕ್ಕುಲು ಒಂದಿತ್ತ ಮೋಲ ಧನಿಕನ ಪುಲ್ಯ ಪಲ್ಲಕ ಬಾಲದ ಪುದರ್ದಾದ ಶೀತಲ್ ಶೀತಲ ತೈದು ನಿಕ್ಕ ಹೊಸ ಪುದರ್ ಲಾಯ್ಕದ ದಿಯರ ಪೂಜಾ ಹ್ಯಾಪಿ ಅಕ್ಕ ಶೀತಲ್ಗೆ ಐಕ್ ತುಂಬೆದ ರಸ ಬರೋಡು ನಮ ಎಲ್ಲಿ ಪುನಗ ಐನೇ ಕೊರಂತೇರಿ ವಾ ಶೀತಲ್ ಇದೇ ಬಡೆ ಕೈತಲ್ ವೈ ವಾಯಿಜ್ಜಪ್ಪ ಎಂಕುಲ್ ಎಡೇನ ಖಂಡಾಡು ಬೆಂತಿನ ಜೀವ ವಾಯ್ ಬುರಾ ಪೂಜಿ ಮಗ ಒಲ್ತು ಬರ್ತೀನಿ ಮಗ ಕೆನಡಾ ಅಂದ ಮಗ ಒಂಜಿ ಹಿರಿಯಾಯ್ನಾರು ಮೋಕೆಡು ಕೇನೊಂದುಲ್ಲೇರು ಈ ಕೇನಡ ಬಂಡ್ರೆ ಬಲ್ಲಿ ಪನೋಡು ನಿಕ್ಕಿದ ತಂದೆ ಆಲ್ ಕೇನಡ ಬಂದಾಗ ನಿಗಲೆ ಅರ್ಥ ಪೂಜ ದಯ ಅಂದಲ್ಲ ಸೈ ಅದು ಅರ್ಥ ಸೈಯರ್ ಒಲ್ತು ಬರ್ತೀನಿ ಮಗ ಯಾನ್ ಅಬ್ಬೆ ಪಾಂಡಿನಿ ಕೆನಡಾ Just listen. Canada is a very beautiful country, very beautiful looking visiting place like Houston, Bjorka, Noscon, Bjornsen, Kingston, Resorts, Castles, Victors, then... ದಾದಾಗೆ ಒಮ್ಮ ದಾದ ಒಮ್ಮ ಅಮ್ಮ ಇಂದು ಪರಶುರಾಮ ಸೃಷ್ಟಿದ ತುಳುನಾಡವ ಅಮ್ಮೆರೆಗು ಕೊರಿ ಪಾತೆರೆ ನುವರೆ ಪಾರಗೋಸ್ಕರ ಪಲ ಎಲ್ಲನ ಜೀವದೆತ್ತದು ಅಪ್ಪೆನ ತರೆ ಕರ್ತದು ಪಡೈ ಮೂಜಿ ಹೊರಟ ಅಮ್ಮೆರ್ನ ಕೋಪ ತಗ್ಗಾದು ಪಲ ಎಲ್ಲನ ಪ್ರಾಣ ಅಪ್ಪೆನ ತರೆಗೆ ಜೀವ ಕೊರ್ನ ಪರಶುರಾಮನ ಕೊಡರಿಗೆ ಪೋಡಿದು ಪಿರಜಾರಿ ಕಡಲ್ದ ಉಂಡಾಯ್ನ ಇಂದು ತುಳುನಾಡು ಮಗ ಪೂಲು ಕಂಗ್ ತಾರೆ ಬಚ್ಚೆ ಬಜಿರಡು ತುತ್ತೈತಾಯಿನ ನಮ್ಮ ತುಳುನಾಡ ಚಾವಡಿ ಏತು ಪೊರ್ಲು ತೂತನ ಮಗ ನಿನ್ನ ಕೆನಡಾ ಐಡೆ ಕನ್ನಡವ ಇಂದು ತುಳುನಾಡು ಮರಪಡ Oh God, I can't talk! ಕಾಂಡೆ ಚಾಕ್ ಸಜ್ಜಿಗೆ ಬಜಿಲ್ ಮಗ ನಿಕ್ಕಿದದ್ದೆ ಕೆರೆಂಗಿ What is the meaning of kidding? ಅವು ಕೆರೆಂಗ್ ತಿಂದಾಯ್ಬೇಕ ಹಿಂಗ್ ಮಗ ಗ್ಯಾಸ್ ಅವು ಅಡಿಟ ಮಣ್ಣು ಅಡಿಟ ಅಪ್ಪಿನ ಕೆರೆಂಗಿ Ah, sweet potato. ಈತನ ಎತ್ತ ಲಾಯ್ಕ ಪೋಂತು ಮೊಲ ಒಟ್ಟಾರೆ ಬಾತಿರಿಯಲ್ಲ ಅಂದು ಅವೇ ಆಲ್ ಇಂಗ್ಲಿಷ್ ಬನ್ಯ ಅಲ್ಲಿ ಒಟ್ಟ ಒಟ್ಟ ಬಂಡಲು ನಾ ಬೇರೆ ನಮ್ಮ ಬೇಲೆ ಶುರು ಮಾಡ್ಬೇಕು ಕರು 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 ಕರಿ ಮಕ್ಕಿಲ್ಲ ಬಾ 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 ಅವಳು ಹೊರ ಹೊರ ಅಂಟಿ ಬಾದೆ ಹಾ. ಅಂಟಿ ಬಾದೆ ಅಂತೆ ಆಡಿ
ಕಂಚಿಗೆ ಆಮೇಲೆ ಕಂಚಿಗೆ ಆ ಕಂಚಿಗೆ ಮಾನೆದ ಆಯರ ಮಾನೆ ಡುಲ್ಲೆರಿಗೆ ತಿಂದು ಕಾಪುರಾತಿರ್ಗೆ ಸುಣ್ಣ ತಿಂದು ಉಗ್ರಾತಿರ್ಗೆ ಕೈ ಮುಟ್ಟಿಯರಿಗೆ ಕೈತ ಪರ್ಲು ತುಯ್ಯರಿಗೆ ಬೈ ಮುಟ್ಟಿಯರಿಗೆ ಬೈತ ಬೇಜಾರ್ ತುಯ್ಯರಿಗೆ ಅರಿ ಮುಟ್ಟಿಯರಿಗೆ ಶೆಟ್ಟಿ ಬಂಡ ಸಾಲೆ ತುಯ್ಯರಿಗೆ ಕೊಡವು ತುಯ್ಯರಿಗೆ ಸರ್ಕಾರಿ ಖಜಾನೆ ಪಂಡರಿಗೆ ಆಜಿ ಸಾರ ಮೂಜಿ ಸಾರ ಪಂಚ ಪಾಂಡವರು ಪಂಡರಿಗೆ ಪೋಲಿ ಪೋಲಿ ಕೋ ಒಂದು ದಾದ ಅವು ಪಾರ್ದ ನಮ್ಮ ಹಾ ಕೋಡೆ ಒಂಜಿ ಪಿಂಟ್ ಪಾಡ್ದೆ ದಾದಾಗೆ ಅರ್ಥ ಅಂಡಿಯ ಅವು ಪಿದೇರ್ಗಳು ಬತ್ತದ ಪಾಡಿವರತ್ತ ಪರಿಮಳದ ಅವು ಕುಂತುದೆ ಶಂಟಿಯ ವಾಟ್ ನಾನ್ಸೆನ್ಸ್ ದಯ್ಯ ಮಕ್ಕಳಿಗೆ ಎಕರೆ ಗಟ್ಟಲೆ ಜಾಗೊಂಡು ಮೌಲ ನಾಲ್ ಸೆನ್ಸ್ ಅನ್ನೊಂದಿಲ್ಲ ಅರ್ಥ ಅಂದೆ ಅವೇ ದಂಡ ಮಗ ಪಾರ್ದನ ಬಂಡ ದಾದ ಒಂಜಿ ಬೆನ್ನಿ ತಕಲು ಪಂಪಿನ ಪದ ಮಗ ಓ ಮೈ ಗಾಡ್ ನಿಕ್ಲ ತರೆ ದಾದ ಈದಿತ್ ಮಲ ಟೊಪ್ಪಿ ಅಂದಯ ಅಪ್ಪಿ ದಾದಯ ನಮ್ಮ ಮಂಡೇದು ಟೊಪ್ಪಿಯ ನಮ್ಮ ಎದುರ್ದ ತಂಡ ಕೇಂಡ ತೆಲಿಪು ಪಾಪಿ ಮಗ ಇಂದು ಟೊಪ್ಪಿ ಅತ್ತು ಮುಖ ಕೊರಂಬು ಕೊರಂಬು ಓ ಕರಂಬು ಕರ್ಮತ್ ಫೀಲಿಂಗ್ ಟೆಲ್ ಮಿ ಕರೆಕ್ಟ್ ಕರೆಕ್ಟ್ ತೆಲಿ ಕರೆಕ್ಟೇ ಮಗ ದದೆ ಈ ಪುಟ್ಟುದಿನಿ ಮೂಲ ಮಗ ಪಿದ ಎರಡು ಪೋದು ಬುಲೈ ಸತ್ತಿಗೆ ಅಂಡ ಮುಲ್ತ ಸಂಸ್ಕೃತಿನೇ ಮಗ ಪುನಃ ಐತಿ ದಾದ ಪುಂಡು ನೆಟ್ ಚುಕ್ಕ ಪುಂಡು ಮಗ ವಾಟತ್ತು ಪುಲಿ ಮುಂಚಿ ಘಾಟ್ ಅಂತೆ ಐತಿ ನದೆ ಬಾರ ಪುನವ ಬಾರ್ ಬಾಡ್ ದಾದ ಪುಂಡು ಬಾರಡು ಗಂಗ ಸರ ಪುಂಡು ವಾಟ್ ಅವಲ ಪುಂಡು ನದೆ ಬಾರಡು ಅರಿಯಾಪಿನವ ನನ್ನದ ಜೋಕುಲು ಬಾರು ಆಮರಟಾಪುನು ಒಂದು ಕೇನುವೆರ ಅಂದು ಕೇಯು ಬಾರು ಒಂದು ಗೊತ್ತಾಪುಜಿ ಫೊಟತೋ ಜಾವಟ ಅಂದಕ್ಲೆಜಿ ಓ ರೈಸ್ ವೈಟ್ ರೈಸ್ ಕೋಲ್ಡ್ ರೈಸ್ ಇಟ್ಸ್ ಕಾಮನ್ ಅವಯ ಅಪ್ಪಿ ಅಕ್ಕ ದಾದಯ ಅಲ್ಲಿ ಕುಂಟು ಬತ್ತೊಂದು ಅಲ್ಲಿ ಕೂಡ ಅವು ಕಾಮನ್ ಆಗಿ ತಪ್ಪೆ ಅವು ಕಾಮನ್ ಹತ್ತು ಕುಂಟವು ನಾಟಿ ದಾ ಬುಟ್ಟಿ ಒಂದು ನಟ್ಟಿ ಓ ನಟ್ಟಿ ನಟ್ಟಿ ಆಂಡತ್ತ ಧರ್ಮದ ನಟ್ಟಾಯಲು ಅದು ಈ ನಮ್ಮನೆಗಳು ಬೆನ್ಪುನೆಕ್ ನಂಕ್ ಪೆಪ್ಪರ್ ಪಾಡ್ದುಲತ್ತ ಎಂಚ ಪೆಪ್ಪರ್ ಪಾಡ್ದುಲತ್ತ ಅವು ಪಾಡ್ದೋಲಿ ಅಂಡ್ ಅಕ್ಕಲ್ ಸುರುಕೆ ಬಂತೀರ ಅವು ಪಾಡ್ರೆ ಬಲ್ಲಿಂದ ಓವೇನು ಬಪ್ಪರ್ ಇಂದಯ ಗಿರ್ಜ ಅವು ಬಪ್ಪರ್ ಬನ್ಯ ಪೆಪ್ಪರ್ ಬನ್ನಿ ಒಮ್ಮ ಓಮಾಗಿತ್ತ ಪೆಪ್ಪರ್ ಬನ್ಪಿನ ಮಗ ನೋ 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 ಎಡಿ ಮುಂಚಿ ಈತ ಲಾಯ್ಕ పోందిత్తుండు ఇందు బోట వడ్డిస్తియ్య కారాండ ఇచ్చినల కారాతనాన్ ఇందు తాత మగ బిస్లరీ ఇందు యాన్ పూజారి డ్రింకింగ్ వాటర్ అంత బండ ಪರಪಿನ ನೀರು ಅವೇ ಅಪ್ಪಿ ದಾದಯ ಅಲ್ಲಿ ಪರಪುನ ನೀರಿನ ಪತ್ತೊಂದು ಐದಿನ್ಯ ಅಂತ ಅತ್ತಿ ಅವು ಪರ್ಪುನ ನೀರು ಲಯ ನಿಕ ಕಚ್ಪು ದಾದಯ ಎಂಕ ಬಸಾಲೆಯ ಐಕ್ ದಾದ ಮಾಡ್ದ ಐಕ ದೊಂಪ ಬಾರ್ದೆ ಅಂತ ಅತ್ತಿಯ ಬೆರಕ್ಕೆ ಬಸಾಲೆನು ಬಿಸಲೆದು ಬಾರ್ದು ಮಸಾಲೆ ಬಾರ್ದು ನಾಲ್ಕುಡು ಬಾರ್ದೆ ನಿಜ ದಾದಯ ಎಂಕ ಅಂಗಿಲ್ಲ ಅಂಗಿಲ್ಲ ಅಂಚ ಬಂಡ ಮೂಲಂಗಿಲ್ಲ ಪಚ್ಚಂಗಿಲ್ಲ ನಿಕ್ಕಿದಾದಯ ಎಂಕ ಎಂಕ ತೌತೆಲ ಬೋಳೆಲ ಯಾವ ನಿನ್ನ ಸೇಲಲ್ಲ ಅಂತೆ ವೆಜಿಟೇಬಲ್ ಇಸ್ ಗುಡ್ ಫಾರ್ ಹೆಲ್ತ್ ಹೆಲ್ತ್ ಇಸ್ ವೆಲ್ತ್ ಅವೇ ಅಪ್ಪಿ ಅಲ್ಕೆ ಒಲ್ತು ಒಲ್ತುಂದು ಕೋಟೆ ಸಂತೆರ್ತ ಕಂದಿನತ ಸಂತೆರ್ದು ಕನದಿನ ಬಸಲ ಕಟ್ಟುಗು ನಲ್ಪರು ಪೈ ಕೊಟ್ಟೆ ಕೊಡೆ ಸಂತೆರ್ದು ಕನದಿನ ಅವು ಪುರ ಸೈಯಡು ನಿಖಿಲ ಪುದರ್ ದಾದ ಅಲ್ಲ ಪುದರ್ ಲೀಲ ಮೊಲ್ಲ ಪುದರ್ ಅಪ್ಪಿ ಎನ್ನ ಪುದರ್ ಗಿರಿಜಾ ಓಕೆ ಓಕೆ ಭೈದ ಬೈ ಗ್ಯಾರೇಜ್ ಅಕ್ಕ ಅವೇ ಅಪ್ಪಿ ಆತ ಬಕ್ಕ ಕೊನದೆ ನನ್ ಗ್ಯಾರೇಜ್ ವಾಡಿ ಗಿರಿಜಾ ಓಕೆ ಓಕೆ ಇಂದು ಭಜಿರು ಓಡೆ ಮುಟ್ಟ ಕೌಂಪರ್ ಕೊಂಪೆರೆಂಜ ಸೈತಿನ ಪುನನದೆ ಅಪ್ಪೆ ಅವು ನೇಜಿ ನಡ್ಪಿನಿ ನಡ್ಪಿನಿ ಬಜಿರು ಮುಟಿಪುರ್ ದಂಚಿ ಅವ ನೇಜಿ ಪುಕಾರ್ದ ನಮ್ಮನೆ ಗುಂಡಿ ತೋಡುನು ಅವು ಗುರಿದೆ ಪುನ ಅವು ಬರಿಗೆ ಪುನು
ಬಕ ಇರ್ಲ ದಾದೆ ರಾಮಣ್ಣ ನೆಯ್ಚೋರ ಅವನೊಂದು ತೆತ್ತಿನಲ್ಪನೆ ಗುಂಡಿದೆ ತೊಂದುಲ್ಲಾರ ಒಂಜಿ ಕಟ್ಟ ಮುನಿಟ್ಟು ಪೊರ್ಲ ಗಂಟದ ಪೊಣ್ಣು ಪಾರಜ್ಜಿ ತೆತ್ತಿನಲ್ಪನೆ ಗುರಿದೆ ಬುಳು ಜಯ ಹಾರ ಅಲ್ಲೆಂಚುದು ಬಾರಿ ಜೆತ್ತಿನ ಯಾನಂಚು ಜಚ್ಚ జయ యానికి అవనది గేటి ఏతి పొర్లు కొత్తుందా అప్పగా చాలా ఎన్నాళ్ళ కండోడు కండది మధ్యన ప్రీతి అప్పగారి పనొంచిన పద ఎంకిచ్చారానే బాపులు ನಿನ್ನ ಮನಸ್ಸೆಂದು ತೆರೆಯಂದೆ ಪೋವಾ కండాలవు వాళ్ళ ಕೆಸರಡೊಂಜಿ ದಿನ ಮೊಕ್ಲಿರ್ದೆ ಸುರಾಯ್ ನಂದು ವಾಟ್ ಈಸ್ ಎ ಕೆಸರಡೊಂಜಿ ದಿನ ಸಿ ಬಾಬು ಅಂಚ ಪನ್ನರೆ ಬಲ್ಲಿ ಬಾಬು ವಾ ಪರಬು ಅವು ಬಾಬುವ ಅವು ಚೈನೀಸ್ ಕಬಾಬು ಮಲ್ಲ ಬೂರಕೇಂಡ ಜ್ವರಕ್ಕೂ ಕುದುರೆ ಬರ್ರು ಏನ್ ಚಿನ್ನ ಗಿರಿಜಾ ಜ್ವರಕ್ಕೂ ಕುದುರೆ ಬರ್ಪಿನ ಅವು ಕುದುರೆ ಜ್ವರ ಬರ್ಪಿನಿ ಓವು ಅಂಡಲ್ಲ ಬಂಗ ಕುದುರೆಗೆತ್ತ ಅತ್ತು ನಿಕುಲು ಈ ನಮ್ನಿ ಈ ಕಂಡಡಿ ಕೈ ಕಾರ್ ಕೆಸರು ಮಲ್ತು ಕುರೆ ಮಲ್ಪುನೆಕು ಇನ್ನೊಟ್ಟಿಗೆ ಕೆನಡಗೆ ಬರುಲೆತೋ ದಾದೆ ಎಂಕುಲು ಇಂಚನ ಎಡೇನೆ ಬೆಂದಿನಾಯ್ತದೆ ನಿಕುಲು ಅಂಚಿನಕುಲು ಅಲ್ಪನ್ ಮೂಜಿ ಪೊಟ್ಟು ಸಾಮಾನು ಉಪ್ಪನ್ಪುನು ನಿಕುಲು ಅಂಚಿನ ಮಲ್ಲ ಕಾಸ್ತಾಕುಲು ಮಲ್ಲ ಮಲ್ಲ ಗುಡ್ಡೇನು ಜರ್ತಿದಿ ಆಯ್ತ ಮಣ್ಣನ್ನು ಕಂತಿದಿ ಕಂಡನು ಪೂರ ನಿಕ್ತಿದಿ నేల సమా మల్తది మళ్ళా మళ్ళా బిడ్లింగ్ కట్టు జరా ఇదే బుల్బుని ಬೇಜಾರು ಮಲ್ಪಚ್ಚ ಬೇಜಾರೇನ್ ಕವ್ ಬತ್ತೀಯ ಈ ಕಡೆ ಕೊಂಜಿ ಪಂಡತ ದಾದವು ಬಿಡ್ಲಿಂಗ್ ಅವು ಬಿಡ್ಲಿಂಗ್ ಹತ್ತು ಅವು ಬುಲ್ಡಿಂಗ್ ನಿಖಿಲ್ ರಟ್ಟು ಜಲ್ಲ ಒಂಜ ಕಂತೆ ತಕ್ಕ ಬಂತೆ ಅವ ಅಂಚನ ಅವು ಬಿಲ್ಡಿಂಗ್ ಅವು ಕೆಬಿಕ್ ದಾತ ಪಾಡ್ದಿನಿ ಅವು ಇಯರ್ಫೋನ್ ಎಕಾಡ್ ದೀತಿನಿ ಅಂದ ಆ ಪೊಣ್ಣೆ ಜಲ್ಬ ಕೇರೆಗೆ ಬಗುಲ್ನು ಅವು ಅರ್ನ ಪೊಡೆದಿ ಅದು ಪೊಡತಿ ಆಲ್ಕೇನು ಏರ್ಫೋನು ದಾದಾಗೆ ಆಲ್ಕೇನು ಕನ್ನಡಕ ದೀತಿನ ಏರ್ಫೋನು ಅಂಚತ್ಯ ಅವು ಕೆಬಿಗೆ ಪಾಡ್ದಲ್ಲತ ಐಕ್ ಬನ್ಯಾಲ ಯಾ ನಿಕ್ಲಿಗೆ ಫುಟ್ ಕನೈದೆ ಅಂದ ಅಂಚ ಬಂಡ ತಿನ್ಪಿನ ಅವಯ ತಿನ್ಪುನ ಗನೈತರಿಗೆ ದಯ ಈ ಪೊಣ್ಣು ಈತ ನಕ್ಕೂರು ಯಾಪ ಬತ್ತೀನಿಯಾ ಅದೇ ದಾಲ ಮಾಡ್ಲಕ ಬೈಲಕ ನೈಟ್ ಕ್ಯಾರೆಟ್ ಇಲ್ಲ ಅಂದ್ರೆ ಅವು ನಕ್ಕೂರ್ಗು ತಿಂದ್ರೆ ಬಾರ್ದು ಪೋಡು ಆ ಬಿನ್ಸಿಲ್ಲ ಕ್ಯಾರೆಟ್ ಅಲ್ಲಯ್ಯ ಮಣಿಪುನೆಜಿ ಇದು ಮಣಿ ಪೂಜೆಯ ಇದು ದಾತ ದ್ಯಾಪ ನ್ಯೂಡಲ್ಸ್ ವಾಡಲ್ಸು ನ್ಯೂಡಲ್ಸ್ నేను దాతకు కొర్ని తినియరే యప్ప నేను తిన్పేరే రండల బొక్కనికల బాల్డ్ ఆప్నారి తను పేర్ తిన్పిరిచి ఏ ಬೆನ್ನಿ ತಕ್ಲೇನು ಆತು ಸಸಾರ ಮಂತ್ ಪಾತೆರೊಚ್ಚವಾ ಉಲ್ಲೆ ಕಾಂಡಲಾಕದು ಗೊಬ್ಬರ ತಿಂದುದು ಅವೇನು ಪತ್ತೊಂದು ಬೋದು ಇರುಲ ಒರ್ಲ ಮಂತದು ಮೂವಲ ಮಂತದು ಆದಿ ಸಾಲು ದತ್ತದು ಕಂಡೋಡು ಬಿದ್ದದು ನೇಜಿ ನರ್ದು ಅವೇನು 120 ದಿನ ಇವಾಗ ಕೊಯ್ದು ಅವೇನು ಪತ್ತೊಂದು ಬತ್ತದು ಇಲ್ಲಾಡು ನೋತುದು ಐಟ ಐನ ಬಾರಿನು ಅಲ್ಲಾರಿತ್ತೆ ಓಡು ಮಿಲ್ಲುಡು ಕೊನೋದು ಆ ಮಿಲ್ಲುಡು ಅರಿಮಂತದು ಕಲತದು ಮನದಾನಿ ನುಪ್ಪು ಮನ್ಕೊಟ್ಟ 132 ದಿನ ತಾಗುಂಡು ಮಗ ನುಪ್ಪು ನಿಯಾಪಲ ಸಸಾರ ಮಂತ್ ಪಾತೆರೊಚ್ಚವಾ ನಿಕ್ಕುದಾ ತಂದಿಯ ಬಚ್ಚಿನಿಯಾ ಡೈಲಾಗ್ ಬಣ್ಣಿಯ ಬಚ್ಚಿನಿ ನಿಕ್ಕ ಆವಾಡು ಮಗ ಅಂಚಲ ನಿಕ್ಕು ಮನಸಾಂಡ ಇಂಚೀನನೆ ಒಂಜಿ ತುಳುನಾಡು ಇಂಚೇನೆ ಒಮ್ಮುನ ಒಂಜಿ ತಿನ್ಪುಂಡು ಮಗ ಎಂಚ ಒತ್ತುಗನ ದಾದಿನು ಸೇವದತ್ತೆ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ Sun Premium Refined Sunflower Oil presents Rohan Corporation Comedy Premier League Season 3, powered by Aruna Masala and Land Trades Builders and Developers, Automobile Partner Renault, Beverage Partner Nandini, Hospitality Partner Hotel Ocean Pearl, Healthcare Partner KMC, Technology Partner Digital Planet, Green Energy Partner Kumble Solar, Radio Partner Red FM, Fashion Partner Black and Black Fashion Analyst, co-sponsored by VK Furnitures and Electronics, Vasudev Stores, Heaven Rose Professional Unisex Salon.
Saloon, Wardrobe Kits and Men's Apparels, Kushal's Fashion Jewelry, Modern Kitchens, Hotel Crystal Park in Mysore, Cosmetics, Aesthetic Care and Unisex Saloon, Car Decor, Evergreen Garments and Exports, Biomont's Hair Replacement, Cochin Bakery, Day-to-Day Digital, B. Devdas Ganapati Pai Enterprises, SL Shade Diamond House, Lady Hill, SDM College Ujre, Tribhuvan Hero, Sri Veda Mayu Ayurveda Multi-Speciality Hospital, Deccan Carpets, Olympic Sports, Maya Happinessy Chocolatey Bar, Costume Cottage, SP Cinemas and Vedamarogya Ayurveda Aspatri.